ಮಲ್ಪ್ಲೆ. ಹಾಯ್. ಹಾ, ಎಂಚಲ್ಲಾರ್ ಎಂಚಲ್ಲಾರ್? ಹುಷಾರಿಲ್ಲ. ಹಾಯ್, ಹಲೋ, ನಮಸ್ಕಾರ. Welcome back to my YouTube channel. ಏರ್ ಪೂರನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಜ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪ್ಲಿ, ಅಂಚಿನ ಸಪೋರ್ಟ್ ಮಲ್ಪ್ಲಿ, ಲೈಕ್ ಮಲ್ಪ್ಲಿ. ನಮ್ಮ ಇನಿ ಪಿದರ್ದಿನಿ ನಮನ ಅಪ್ಪೆಲ್ಲಗ್. ಸೊ ನಮನೊಟ್ಟಿಯರ ಉಲ್ಲೇರು ಅಲ್ಲ ಮೇರೆ ಒಂದೇನ ಕಂಡನಿ. ಹಾಯ್ ಮಲ್ಪ್ಲಿ. ಮದಿಮಾಯಿನ ಪೊಣ್ಣುಲೆಗ್ ಒಂಜಿ ಅಪ್ಪೆಲಡೆ ಪೋಪುನು ಪಂಡ ಏತ್ ಖುಷಿ ಆತೆ. ಎಂಕಂದತ್ತ್, ಮದ್ಮೆನ ಮಾತ ಪೊಣ್ಣುಲೆಗ್ಲ ಆತೆ. ಅಪ್ಪೆಲಡೆ ಪೋಪುನು ಪಂಡ ಮಸ್ತ್ ಖುಷಿ. ಅಪ್ಪೆಲಡೆ ಏತೆ ಕಷ್ಟ ಇಪ್ಪಡ್, ಸುಖ ಇಪ್ಪಡ್, ಆಂಡ ಒಂಜಿ ಪೋದು ಬರ್ಪುನು ಪಂಡ ಅಕ್ಲೆಗ್ ಮಸ್ತ್ ಖುಷಿ ಆಪುಂಡು. ಸೊ ಅಂಚ ಯಾನ್ ಇನಿ ಪಿದಾಡ್ದಿನಿ ಎನ್ನ ಅಮ್ಮನ ಇಲ್ಲಡೆಗ್. ಬೊಕ್ಕ ನಮಕ್ ಬೆದ್ರಗ್ ಅಲ್ಪ ಪೋನಗ ಈರೋಲ್ದ ದೂರ ತಿಕ್ಕುಂಡು ಗಾಡಿ. ಸೊ ಎಂಕ್ ಈರೋಲ್ ಪಂಡ ಮಸ್ತ್ ಇಷ್ಟ. ಓಲು ಇತ್ತುಂಡಲ ಎಂಕ್ ಉಂತಾವೊಡೆ. ಸೊ ಅಂಚ ಎನ್ನ ಹಸ್ಬೆಂಡ್ ಪಂಡೆನ್, ಎಂಕ್ ಈರೋಲ್ ದೆತ್ತ್ ಕೊರ್ಲೆಂದ್. ಸೊ ಎಂಕುಲು ಈರೋಲ್ ದೆತ್ತೊಂಡ್ರೆ ಪೋಯ. ಬೊಕ್ಕ ಎಂಕ್ಲೆಗ್ ಪೋನಗ ಒಂಚೂರು ತಾಲೂಕು ಆಫೀಸ್ಗ್ ಪೂರ ಪೋರೆತ್ತುಂಡು, ಒಂಚೂರು ಬೇಲೆ ಇತ್ತುಂಡು. ಸೊ ಅಡೆ ಮಾತ ಪೋದು ಎಂಕುಲು ತಿಂಡಿದಲ ತಿನ್ಕ ಪಂದ್ ಸಾಗರ್ ಹೋಟೆಲ್ ಪೋಯ. ಉಂದು ಕಾರ್ಲದ famous hotel, Sagar veg hotel. ಉಂದು ಎಂಕಲ್ನ ಇಲ್ಲದಲ್ಪ ಪೋನಗ ತಿಕ್ಕುನ ಒಂಜಿ ಪೈನಾಪಲ್ದ ಒಂಜಿ ತೋಟ. ಸೊ ಮಸ್ತ್ ಎಡ್ಡೆ ಆಪುಂಡು ಪೋರೆಗ್. ಅಂಚ ನನ ಒಂತೆ ಕೈತಲ್ ಆಂಡ್ ಎಂಕಲ್ನ ಇಲ್ಲ್. ಫೈನಲಿ ನಮ್ಮ ಇಲ್ಲಡೆಗ್ ರೀಚ್ ಆಯ. ಸೊ ತೂಲೆ, ಎನ್ನ ಕಂಡನಗ್ ಮಸ್ತ್ ಬಚ್ಚಿದುಂಡು. ಫುಲ್ಲು ದೆಂಬು ಬತ್ತುದು ಕಪ್ ಕಪ್ಪಾತಿರು. ಅಂಚ ನಮ್ಮ ಇಲ್ಲಡೆಗ್ ಪೋಯ. ಉಂದು ನಮನ ಇಲ್ಲದ ಪುಚ್ಚೆ. ಇತ್ತೆ ನಮ ಮುಲ್ಪಡ್ದು ಎನ್ನ ದೊಡ್ಡನಿಲ್ಲಗ್ ಪೋವೊಂದುಲ್ಲೆ. ಮುಲ್ಪನ ಒಂಜಿ 5 ನಿಮಿಷ ಆತೆ. ಎನ್ನ ಎನ್ನ ದೊಡ್ಡನೆ ನಿಕ್ಲೆ ಮಾತ ತೋಜ್ಪಾವೆ, ಬಲೆ. ಹಾಯ್ ಮಲ್ಪ್ಲೆ. ಹಾಯ್. ಹಾ, ಎಂಚಲ್ಲಾರ್ ಎಂಚಲ್ಲಾರ್? ಹುಷಾರಿಲ್ಲ. ಚಾಮಿನ್ ಪರಿಹಾರ. ಪರಿಯ. ದಾದೆ? ಈ ಚಾ ಪರಿಯನಾ? ಹಾ, ನಿಕ್ಲು ಮಲ್ತು ಕೊರ್ನೆ ಆತ ಚಾ ಬಚ್ಚಿ. ಒಂದೆನ್ನ ದೊಡ್ಡ ಮೋಕೆದ ಬತ್ತಿನಪಗ ಚಾಪುರು ಮಲ್ತು ಕೊರ್ಪೇರು. ಮಕ್ಕ ಕೇಳಿ ಮಾತೆಲ್ಲ ಎಂಚಲ್ಲಾರ್? ಕೇಳಿ ಮಾತೆಲ್ಲ. ಮಾತೆಲ್ಲ ಎಂಚೊಲ್ಲ? ಉಂದೆನ ಇನಿತ ಲಾಗ್. ನಿಕ್ಲೆ ಮಾತ ಇಷ್ಟ ಆದಿತ್ತುಂಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ.